Hi guys, welcome back to my YouTube channel. ಯಾನಿನಿ ದೂರ ಬಿದಾದ ಮಂಡ ಇಲ್ಲ ಬತ್ತದ ಅಂಚ ಕೆಲವು ದಿನ ಆಂಡ್, ಮಸ್ತ್ ರಜೆಲ ಆಂಡ್. ಇಲ್ಲಡೆ ಒಂತೆ ಒಂತೆ ಬೇಲೆ ಇತ್ತು, ಅಂಚದ ಮಸ್ತ್ ರಜೆ ಆಂಡ್. ಅಂಚದ ಇನಿತ್ತ ಯಾನ್ ಬೇಲೆದಡೆ ಪಿದಾಡ್ದೆ. ಎಂಗ್ಲ ಬೇಲೆ ಉಲ್ಲು ಪಂಡ ಕರ್ತಲದ ಅಲ್ಪ ಬೇಲೆ ಒಂದುಂಡು. ದೋಸ್ತ್ನಕ್ಲು ಪೂರ ಅಲ್ಪ ಅಡೆಗೆ ಬರ್ಪಂಡೇರ್ ಕರ್ತಲಗೆ. ಅಕಲ್ ಒಂಜಿ ಗೋಡಿದ ಬೇಲೆ ಮುಗಿತ್ತದು ಇತ್ತೆ ಪಿದಾಡುವೆರ್. ಇತ್ತೆ ಮುತ್ತುರ್ದು ಯಾನ್ ಇತ್ತೆ ಇಲ್ಲಡ್ದು ಪಿದಾಡೊಂದುಲ್ಲೆ. ಅಗ್ಲು ಅವ್ಲು ಅಡೆ ಬತ್ತೆರ್ ತೂಕೆ ಅವ್ಲು ಏರೇರ್ ಮತ್ತ ಬತ್ತಿಪ್ಪೆರ್ ಗೊತ್ತುಜಿ. ಗೈಸ್, ಮೂಲೆನ್ನ ಬೈಕ್ಡ್ ರಡ್ಡ್ ಬ್ಯಾಗ್ ಇತ್ತೆ. ಒಂಜಿ ಬ್ಯಾಗ್ ಕತ್ತನೆ, ಅಂಚನೆ ಕುಡೊಂಜಿ ಬ್ಯಾಗ್ ಎನ್ನ ಡ್ರೆಸ್ ಪೂರ ಪ್ಯಾಕ್ ಮಲ್ತುದು ರೆಡಿ ಮಲ್ತುದು ದೀತೆ. ಬಲೆ ಗೈಸ್, ನನ ಪಿದಾಡ್ಗ ನಮ. ಗೈಸ್, ಫೈನಲಿ ಯಾನ್ ರೂಮ್ ದರೆ ರೀಚ್ ಆಯ. ಇನ್ನ ಫ್ರೆಂಡ್ ನಕುಲು ನನ ಬರೋಡು. ಮುರಾಣಿ ಪೋತ್ನಕ್ಲು ಅವ್ಲು ಲೆಕ್ಕ ಆತಿಜಿ ಪಂಡೇರ್. ನಲ್ಲ ಫೋನ್ ಮಲ್ತೆ ಆನಿತ್ತೆ. ಅಂಚಿತ್ತೆ ಯಾನ್ ಒರಿಯ ಬೈದೆ ದುಂಬು. ತುಗೆ ಗೈಸ್, ಅಲ್ಲ ಉಂದೆ ಎಂಗ್ಲ ರೂಮು. ತುಕೆ ಅವರ ಉಲಾಯ್ ಪೋತು ಎಂಚ ಉಂಡು ತುಕ ಗೈಸ್. ತೂಲೆ ಗೈಸ್, ಎಂಗ್ಲ ರೂಮ್ ಇಂಚ ಉಂಡು. ಕೆಲವು ಪೂರ ಧೂಳುಡು ಮುರ್ಕುದು ಪೋತುಂಡು. ಚೂರ್ಲಾ ಕ್ಲೀನ್ ಇಜ್ಜಿ. ಒಂಜಿ ರಪ್ಪ ರಪ್ಪ ಕ್ಲೀನ್ ಮಲ್ತದೆ ಒರೆಸೆಗ್ ಗೈಸ್. ತುಲೆ ಅವ್ರು ಎನ್ನ ಬೈಕ್ ಉಂತಾದೆ ಪಿದಾಯ್ತು. ಎನ್ನ ಫ್ರೆಂಡ್ ಅಕ್ಲು ಬರೋದಿಲ್ಲ. ಏತು ಹೊರ್ತು ಬರ್ಪೆರ ಗೊತ್ತುಜ್ಜಿ. ಅಕ್ಲು ಬರೋದು ದುಂಬಿತ್ತೆ ಎನ್ನ ಕ್ಲೀನ್ ಆಪ್ನ ಅಂದ್. ಗೈಸ್, ಫೈನಲಿ ರೂಮ್ ಪೂರ ಕ್ಲೀನ್ ಆಂಡ್. ಮಸ್ತ್ ಧೂಳು ಇತ್ತು, ನಾಕ್ತದು ಒರೆಸುದು ಪೂರ ಆಂಡ್ ಇತ್ತೆ ಸದ್ಯಗು. ನನ್ನ ಫ್ರೆಂಡ್ ನಾಗ ನನ ಹೊರಡು ಬೇಜಾರ್ನಲ್ಲ. ತುಗೆ ಬತ್ತಿ ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮಲ್ಪೆ. ಗೈಸ್, ನಿಕಲೆಗ್ ಒಂದು ರೂಮ್ ತೂನಾಗ ಅಂದಾಜು ಆವು, ಒಂದು ಇಂಚಿನ ಒಂಜಿ ಅಂಗಡಿ ಇತ್ತಿನ ಪಂಡದು. ಒಂದು ಬೇತೆದ ಅಲ್ಲತ್ತು, ಒಂದು ಕೋರಿದ ಅಂಗಡಿ ಇತ್ತುಂಡು. ಆ ಕೋರಿದ ಅಂಗಡಿ ಇತ್ತೆ ಬಂದ್ ಮಲ್ದೇರು. ಅಂಚದ ರೂಮ್ ಖಾಲಿ ಇತ್ತು. ಅಂಚದ ಎಂಗ್ಲು ಇಡೆಗ್ ಬೇಲೆ ಬೀದತೆ. ಅಂಚೆ ಎಂಗ್ಲೆಗ್ ಒಂದು ರೂಮ್ ಬುಡ್ದು ಕೊಡ್ತೀರು ಕುಲ್ಲರಂದು. ತೂಲೆ, ಉಂದು ಪೂರ ಕೋರ್ದ ಅಂಗಡಿದ ಇಪ್ಪುನ ತೂದಿಪ್ಪೊಡು ನಿಕ್ಲು ತೂದಿಪ್ಪರು. ಉಂದೊಂಜಿ ಎಕ್ಸ್ಟ್ರಾ ಕನತ್ತೀತೇರ್ ಇಡೆ ಮಂಚವು. ದಾದ ಮಲ್ಪುನ ಪನ್ಲೆ ಗೈಸ್, ಎಂಗಲ್ನ ಜೀವನನೇ ಇತ್ತು. ಎಂಗ್ಲೆಗ್ ಮೂಲಿತ್ತೆ ಸದ್ಯಗು ಈ ತಂಡಲ ಒಂಜಿ ತಿಕ್ಕುದುಂಡು. ಒಂಜಿ ಇಂಚಿನ ಟೈಲ್ಸ್ ಮಾತ ಪಾಡ್ದು ಅತ್ತನ ಒಂಚೂರು ಇಂಚ ಮಂಚವು ಮಾತ ಇತ್ತುದು. ಎಂಗ್ಲೆಗ್ ಒಂಜಿ ಇಂಚಿನ ರೂಮ್ಲ ತಿಕ್ಕುದುಂಡು. ಕೆಲವು ಕೋಟೆ ಎಂಗ್ಲೆಗ್ ನಡ್ದಲ ಕಡೆ ಇಪ್ಪುಂಡು. ಅವು ಎಂಗುಲು ಪಂಡುದು ಪ್ರಯೋಜನ ಇಜ್ಜಿ, ಅಂಚೆ ಇಪ್ಪುಂಡು. ಅಂಡ ಎಂಗ್ಲೆಗ್ ತೊಂದರೆ ಇಜ್ಜಿ. ಎಂಗ್ಲೆಗ್ ಬೇನೆರ ಬೇಲೆ ಉಂಡು, ಕುಲ್ಲಾರ ಜಾಗ ಉಂಡು, ದಾಲ ಮಂಡೆ ಇಜ್ಜಿ. ಅಂಚ ದಿಪ್ಪುನಗ ಒಂಜಿ ಖುಷಿಟ್ ಉಲ್ಲ. ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್. ಯಾನ್ ಮನದಾನಿ ವ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಕೋಡೆ ಎನ್ನ ಫ್ರೆಂಡ್ ನಕುಲು ಬನ್ನ ಚೂರು ಲೇಟ್ ಆಂಡ್. ಅಂಚ ಎಂಕ್ ವೀಡಿಯೋ ಮಲ್ಪರ ಆಯಿಜಿ. ಅಂಚ ಇತ್ತೆ ಮೂಲು ಒಟ್ಟಿಗೆ ಬೇಲೆ ಮಲ್ತೊಂದುಲ್ಲ. ಅಕಲ್ಡ ಪಾತೆರೊಂದು ಬರ್ಕ ಬಲೆ ಗೈಸ್. ಗೈಸ್, ಮೇರ್ ನಮನ ಬಜಗುಳಿದಾರ್ ಭೋಜರಾಜ್ ಪಂಡ್ದ್. ಕಟಪ್ಪ, ಬಾಹುಬಲಿ ನಾಯಕಿರ್ನಿ. ಅಂಚನೆ ರಾಜ್ ಕಾರ್ಕಳ ಪಂಡ್ದ್ ಯೂಟ್ಯೂಬ್ ಚಾನಲ್ ಉಂಡು, ಚೆಕ್ ಮಲ್ಪುಲೆ. ಅಂಚನೆ ಮೇರ್ ಬಜಗುಳಿದಾರ್ ಮೆಲ್ವಿನ್ ಪಂಡ್ದ್. ಹಾಯ್ ಮಲ್ಪುಲೆ. ಏರೊಂದು ಜವನೆ ಬಾರಿ ಪೊರ್ಲುಲ್ಲೆ, ಒಂಜಿ ಪೆರ್ಗುಡದ. ಗೈಸ್, ಅಂಚನೆ ಮೇರ್ ಸೋಮನಾಥ್ ಪಂಡ್ದ್. ಪೊರ್ಲಗಂಟುಳ್ಳಿ ಜವಾನಿ. ಏ ಜವಾನ್ ಮೇವು ಜವಾನ್ ಎತ್ತ. ಹಾಯ್ ಮಲ್ಪುಲೆ. ಅಂಚನೆ ಚೂರು ಬೇಲೆ ಮಲ್ಪುನ ಒಂಚೂರು ಎಂಟರ್ಟೈನ್ಮೆಂಟ್ ಗ್ ಒಂಚೂರು ಸಾಂಗ್ ಮಾತ ಕೇನೊಂದು ಜಾಲಿ ಉಲ್ಲೇರ್. ಗೈಸ್, ಮೂಲೆ ಒಂಜಿ ಏಳು ಮುಕ್ಕಲಕ್ಕೆ ಚಾ ಬರೊಂದುಲ್ಲ. ಮೇಲೆ ಗೈಸ್, ನಮ್ಮ ಚಾ ಬರ್ಕ. ಭಜನ್ ಏನ ಬರ್ಪ ನೀರು. ಪಾಡುವನ ಕೇಂಡೆ ಪಾಡುವನ ಕೇಂದ್ರ ಪಡಿಸೋದು ಗ್ಲಾಸ್ ಪತ್ತದಿಲ್ಲ. ಎಂಗ್ಲೇನಿ ಕಾಂಡೆ ಕಾಂಡೆ ಇತ್ತೆ ಬತ್ತು ಚಾ ಬರೋದಿಲ್ಲ. ಎಲ್ಲರ ಆಂಡು ಪಯ್ಯನ ಆ ಜನ ಒಂಜಿ ಅಲ್ಪ ಕಿಲಾವು ರಡ್ಡ್ ವೇಸ್ಟ್ ಪಿಲಕ್ಲುಲ್ಲ. ಎಕ್ಕಲ್ ದಾಲ ಎಡ್ ಮಾಡಿ ಮರಕ್ ಬರ್ಪ. ಇನ್ನು ಒಂಜಿ ಒಂದೊಂಜಿ ಬೈದಿಂದು ಅಲ್ಲ, ಸೊಂಟ ಕೈದಿರ್ತದೆ. ವೆಹಿಕಲ್ ಲೆಕ್ಕ ಬರನ್ನು. ಅಯ್ಯೋ ದೇವರೇ, ಈ ಕುಲೆಕ್ಲೆನ್ ಪತೊಂದು ಬೇಲೆಂಜಿ ಸಕ್ಸಸ್ ಆಂಡ ಫೈನಾನ್ಸ್ ತಕ್ಲಿಗೆ ಬಡ್ಡಿ ಕಟ್ಟುನ ಒರಿಯು. ಪನ್ನಾಗ ಅಂದುಂದೇನು ನೋಡು. ಬೊಕ್ಕ ದಾದ ಬರ್ನು ಇತ್ತೆ ಎಂಗ್ಲಂದು ಪೋಲ್ಪು ಲಕ್ಕದ ಬೇಲೆ ಆಲ್ಪುನು ಬಯ್ಯ ಜೆಪ್ಪುನು ಒಂಜಿ ಬೇಲೆ ನಮ್ಮ. ಗೈಸ್, ಇತ್ತೆ ಮಧ್ಯಾಹ್ನ ಒಂಜಾರ ಅಂಡ ಅಂಚೆತ್ತೆ ಉಣಸು ಲೆತ್ತೀರಿ. ಇಂಗ್ಲ ಇತ್ತೆ ಉಣಸು ಬತ್ತ. ಅಲ್ಲೇ ಗೈಸ್, ರಡ್ ರಡ್ ಉಣಾಸ್ ಮಲ್ಪುಗ. ಕಜಿಪು, ಬಸಳೆ ಕಜಿಪು ಉಂಡು. ಗೈಸ್, ಎಂಗ್ಲ ಮೂಲ ಒಂಜಿ ಆಜಿ ಮುಕ್ಕಾಲಿ ಬೇಲೆ ಉಂತಾವ. ದಾಯೆ ಪಂಡ ತೊಟ್ಟೆ ಪಾಡ್ದು ಮಾತ ಪೂರ ದಿಂಜಾದ್ ತೂಕುನ ಪೂರ ಆಪುಂಡು ಪೊರ್ತು. ಅಂಚ ಆಜಿ ಮುಕ್ಕಾಲಿ ಪೂರ ಉಂತಾದ್ ಸ್ಕೇಲ್ ಮಲ್ತೊಂದುಲ್ಲ ಇತ್ತೆ. ಗೈಸ್, ಎಂಗ್ಲ ಟೀಮ್ ಸೋಮನಾಥ್ ಒಂತೆ ಪೋಕ್ರಿ ನಿಕ್ಲೆ ತೂಲೆ. ಇಂಚಿನ ಜೋಕ್ ಯಾನ್ ದೇವನ ಭಾಸ್ಕರ್, ಯಾನ್ ಇಂಚಿನ ಜೋಕ್ಲೆ ನಾನು ಫಸ್ಟ್ ಟೈಮ್ ತೂಪಿ ನಾನು. ಅಂಚನೆ ಮೂಲು ಬೆಟ್ಟೆನ್ ಪೂರ ತೂಕುದು ಪ್ಯಾಕ್ ಮಲ್ತದ್ ಕಡ್ದಿಯ. ಮೂಲು ಬೆಟ್ಟೆನ್ ಪೂರ ಕೊನೊದು ನಡ್ದು ಬೊಕ್ಕ ತೆಪ್ಪುನು ಪೂರ ಪಿರ ಒಯ್ತುದು ಕ್ಲೀನ್ ಮಂತ್ ಅರ್ತ್ ಬುಡ್ಪ. ದಾಯೆ ಪಂಡ ಮನದಾನಿ ಬತ್ತ್ ಬೇಗ ಕುಲ್ಲ ಕುಲ್ಲೊಲೆತಿ. ಇಜ್ಜಿಂದಾಂಡ ಮನದಾನಿ ಬೊಲ್ಪು ಬತ್ತುದು ಅವ್ವೆ ಬೇಲೆ ಆಪುಂಡು. ಐಕ್ ಆನೆ ಬಯ್ಯಡ್ ಪೂರ ಕ್ಲೀನ್ ಮಲ್ತುದು ಅರ್ತ್ ದೀದ್ ಪೋಪುನು ಎಂಕ್ಲು. ಗೈಸ್, ಎಂಕ್ಲು ರೂಮ್ ಬತ್ತುದು ಮೀದು ಪೂರ ಅದು ಗಂಟೆ ತೂನಗ ಒರ್ಂಬ ಆದಿತ್ತುಂಡು. ಅಂಚ ಇನ್ನಿತ ವಿಡಿಯೋ ಇಷ್ಟ ಆಂಡ ಪಂದೆನ್ನುವೆ. ಅಂಚನೆ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ಅಂಚನೆ ಈ ವಿಡಿಯೋ ನೀಡೆ ಎಂಡ್ ಮಂತೊಂದುಲ್ಲೆ. ಕುಡೊಂಜಿ ವಿಡಿಯೋ ದೊಟ್ಟಿ ತಿಕ್ಕುವೆ. ಅದ ಮುಟ್ಟ ಟೇಕ್ ಕೇರ್, ಬಾಯ್ ಬಾಯ್.